ಹಾಯ್ ಹಲೋ ಫ್ರೆಂಡ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಅವರ್ ಯೂಟ್ಯೂಬ್ ಚಾನಲ್. ಏನು ಕಂಗು ಕೊಂಚ ಮರ್ದು ಬಿಟ್ಟು ಕಂದು ರೆಡಿ ಮಂತೊಂದುಲ್ಲೆ ಒಂದು ಅಮ್ಮನಲ್ದು ಕಂದೀನಿ. ಅಮ್ಮ ಒಂತೆ ಮೈನ್ ಸುತ್ತಲ ಬೊಕ್ಕೊಂಚೂರು ಸುಣ್ಣೆಲ್ಲ ಕೊಡ್ತೀರು ಅಂಚ ರೆಡಿ ಮಂತೊಂದುಲ್ಲೆ. ನಾನು ಮಿತ್ತು ಟೆರೆಸ್ಗೆ ಬೈದೀನಿ ದಯಪಂಡ ತಿರ್ತು ಬಾಲೆ ಪುರೊಲ್ಲತೆ ಅಲ್ಲಿ ಬುಡ್ಪು ಜಲ್ ಮನ್ಪರೆ ಅದಕ್ಕೋಸ್ಕರ ಮಿತ್ತು ಬರ್ತದೆ ಮೈನ್ ಸುತ್ತನು ಒಂಜಿ ಕುಂಟು ಕಟ್ಟದು ಏನಿತ್ತೆ ಒಂಜಿ ಟೈಮ್ ಅಂತದು ಬಾಲ್ದಿಡು ನೆನೆತು ದೀವೋಡು ಆಯ್ತು ಫುಲ್ ಜಪ್ಪೋಡು ನೀರು ಆಯ್ತಾ. ಬಾರಿ ಮಲ್ಲ ತೋಟತ್ತು ಖಾಲಿ ಒಂಜಿ 15 ಗಿಡ ಇಪ್ಪುನು. 15 ಗಿಡ ಇತ್ತೆ ಮರ್ದು ಪಾಡ್ಕಂತ ಚೂರು ಮಲ್ಲಾತನ 3 ವರ್ಷ ಅಂಡ ನಡ್ತು ಕುಂಟು ಕಟ್ಟಿಯೇ ನಾನು ಒಂಜಿ ಈಗ ಕೋಲ್ ಬೋರ್ಡ್ ಇತ್ತೆ ಮಿತ್ತು ದೀಯರೆ ದಾದ ಉಂಡು ತೂಕ ಬಚಾವ್ ಮುಲ್ಪನೆ ಒಂಜಿ ಪೈಪುದ ಕೋಲ್ ಉಂಟು ತೂಕ ಅವೇಕೆ ಕಟ್ಟದು ಎಂದೀಕ ಒಂದು ಉಂತುಜಿ ಬಚಾವ್ ಉಂಟು. ಕರದ ನೀರಿಗೆ ಬೂರೊಂದುಂಡು ಚೂರು ಕಲರ್ ಬರೋನುಂಡು ಪೂರ ಕರದ ನೀರಿಗೆ ಬೂರೋಡು ಒಂದೇತ ಮಾಹಿತಿ ಪೂರ ಎಂಚ ಗೊತ್ತು ಪಂಡ ಅಮ್ಮ ನಕ್ಲಿ ಇಲ್ಲಡು ಮರ್ದು ಪೂರ ಬುಡ್ನಾಗ ಒಂಚು ಚೂರು ತೂತೆ ಅಂಚ ಒಂಚೂರು ಗೊತ್ತುಂಡು ಅಂಚ ಒಂಚೂರು ಅಮ್ಮ ಪಂಡೇರು ಇಂಚೆಂಚ ಮನ್ಪುಂದು ಬೊಕ ಆಲ್ರೆಡಿ ನಾನು ತೂದುಲೆ ಇತ್ತೆ ಅಮ್ಮ ನಕ್ಲಿ ಎಂಚ ಮನ್ಪುನುಂದು ಅಂಚ ಫಸ್ಟ್ ಟೈಮ್ ಮಂತೊಂದುಲ್ಲೆ ತೂಕ ಫುಲ್ ಕಲರ್ ಬೈದುಂಡು ಒಂತೆ ಸುಣ್ಣ ಕೊಡ್ತೇರು ಅವೆಲ್ಲ ರೆಡಿ ಮಂತೊಂದುಲ್ಲೆ. ಒಂದು ಸುಣ್ಣದಾದ ಪಂಡ ಆ್ಯಕ್ಚುಲಿ ಅವು ಇಡೀ ತಿಕ್ಕೊಂಡದೆ ಐಕ್ ಬೆಚ್ಚ ನೀರು ಪಾರ್ದು ನಮ್ಮ ಅವೇನು ಕರಪೋಡು ಬಟ್ ಒಂದು ಆ್ಯಕ್ಚುಲಿ ಬೆಚ್ಚ ನೀರು ಪಾರ್ದು ನನಗೆ ಕೊಡ್ತೀನಿ ಅಮ್ಮ ಅದಕ್ಕೋಸ್ಕರ ಅವು ಚಪ್ಪೆ ನೀರು ಪಾರ್ದು ಅವೇನು ಕಲತ್ತೊಂದುಲ್ಲೆ. ರೆಡಿ ಆಂಡು ಇತ್ತೆ ಮಿಕ್ಸ್ ಮಂತೊಂದುಲ್ಲೆ ರೆಡ್ ಆಮೇಲೆ ಒಟ್ಟಿಗೆ ಮಿಕ್ಸ್ ಮಂತೊಂದುಲ್ಲೆ. ಯಾನು ಹಠಪತದ ಮರ್ದು ಬಿಡ್ರೆ ದಾಯ ಕಾರಣ ಪಂಡ ಈ ಒಂಜಿ ಬಸವಣ್ಣ ಹುಳ್ಳು ಉಂಡತೆ ಈ ಪುರು ಪನ್ಪೇರು ಬಟ್ ಮುಲ್ಪದ ಎಲ್ಲಿ ಅತ್ತು ಒಂಥರ ಮಲ್ಲ ಐಟು ಮಲ್ಲ ಚಿಪ್ಪು ಬತ್ತದು ಹೌದಾದ ಪಂಡ ಕಂಕದ ಸಿರಿ ಉಂಡತೆ ಈ ಗಿಡಕ್ತನೆ ಸಿರಿಕು ಪುರ ಪೋಪುನು ಏತುದ್ದ ಇತ್ತನಲ್ಲ ಕಂಗು ಪೋಪುನು ಪೋದು ತಿಂದು ಅವೇನು ಲಗಡಿ ತೆಪ್ಪುನು ಎಡ್ದೋಗ ಕಂಗು ಸಯ್ಯರೆ ಆಪುನು ಅದಕ್ಕೋಸ್ಕರ ಏನು ಮರ್ದು ಬಿಡ್ಕ ಅಂತ ಕಲ್ಲത്തിൽ ಪೂರ ರೆಡಿ ಆಯ್ತು. ನನ್ನ ರೆಡಿ ಮಂತೊಂದುಲ್ಲೆ ಒಂಜಿ ಸ್ಪ್ರೇ ಮನ್ಪುನುಂಡತೆ ಐಟಿ ಸ್ಪ್ರೇ ಮಂತೊಂದುಲ್ಲೆ ಸ್ಪ್ರೇ ಪಂಡ ಒಂದು ಇಂಚ ಸ್ಪ್ರೇ ಮಂತ್ ಸಾಕಾಣಿ ಇದು ನಿಕ್ಕದಲ್ಲ ಬೇತೆ ಐಡಿ ಉಂಡ ಅಂತ ಕೇಳೋಡಿತ್ತೆ ಅಮ್ಮಡ ಒಂದು 10 ಸ್ಪ್ರೇ ಮಂತೊಂದು ಕುಲ್ಲಿ ಉಂಡ ಬೈಯ ಮುಟ್ಟ ಸ್ಪ್ರೇ ಮಂತೊಂದು ಕುಲ್ಲೊಡ ಒಂದೊಂದೇ ಬೋಂದುಂಡು ತೂಕ ಒಂಜಿ ಅಮ್ಮಡೆ ಕೇಳೋಡಿತ್ತೆ ದಾದ ಮನ್ಪುನ ಅಂದು ನಿಕ್ಕ ಒಂಜಿ ಕಂಗ ಪಡೆ ಒಂದಿಲ್ಲೆ ಸ್ಪ್ರೇ ಮಂತು ಒಂದಿಲ್ಲೆ ತೂಕ ದಾದ ಹಾಪುಣ ಅಂದು ಕಂಗೊಂತೆ ಏನಡ್ದು ಒಂಜಿ ರಡ್ಡು ಪಟ್ಟು ಮಲ್ಲು ಉಂಡು ಐಕ್ ಫಸ್ಟ್ ಕಟ್ಟೆ ಪೋಯೆ ಇತ್ತೊಂಜಿ ಗೋಡೆದ ಮಿತ್ತು ಪೋಂದುಲ್ಲೆ ಸ್ಪ್ರೇ ಮನ್ಪರೆ ಒಂದೆರಡು ಮೈತುಂಡ ಆಪು ಜಾಪ ಅಂದು ಕೇಳೋಡಿತ್ತೆ ಅಮ್ಮಡ ಫೋನ್ ಮಂತದ್ದು ದಯಪಂಡು ಒಂದು ಸ್ಪ್ರೇ ಮಂತದ್ದು ಮುಗಿಯೋನ ಹತ್ತುಂಡು ತೊಕೊರೆ ಕೇಂದು ಪನ್ಪೆ ಪೊಪ್ಪು ಪಂತೀರ ಒಂಜೊಂಜಿ ಪಾಟೆ ಉಂಡಲ್ಲ ಯಾವ ಒಂದು ಅಮ್ಮಡ ಫೋನ್ ಮಂತ್ಕೇನ ಪಂಡೇರು ದಾನೆ ಮೈ ಪಂದೆ ಎಲ್ಲೆಲ್ಲ ಗಿಡ ಅಂಡ ನಮಕ್ ಎಕ್ಕುನ ಗಿಡ ಅಂಡ ಪಾಟೆಡ ಮೈ ಪೋಲಿಗೆ ಅವು ಈತ ಮಲ್ಲ ಗಿಡ ಅಂಡ ಮಾತ್ರ ಹಾಕಲ್ ಮಿತ್ತು ಕಂಗದೆ ಮಿತ್ತು ಪೋದು ಸ್ಪ್ರೇ ಮನ್ಪುರಂದು ಐಕೆತೆ ಅಂತೆ ಎಲ್ಲೆಲ್ಲ ಗಿಡಕ್ಕೆ ಕೈಟ್ ಇಂಚ ಮೈ ತೊಂದಲೆ ಪಾಟೆಡ್ ಆ್ಯಕ್ಚುಲಿ ಯಾಲ್ ಹಸ್ಬೆಂಡ್ನ ಮನ್ಪುನ ಬೇಲೆ ಅರೆಗೀತ ಗೊತ್ತುಜಿ ನಾನು ಮರ್ದು ಬಿಡೋದುಲ್ಲೆ ಎಂದು ಆ್ಯಕ್ಚುಲಿ 6 ದೇವಸ್ಥಾನ ಪೋತೇರು ಮಾಮಿಲ ದೇವಸ್ಥಾನ ಪೋತೇರು ಯಾನ್ಲ ಬಾಲ್ ರಡೇಜನಲ್ಲ ಬಾಲ್ ನೆಂಚಣಲ್ಲ ಮಂಗಟದ ಸಿಟ್ ಔಟ್ ಕುಲ್ಲ ದಿಕ್ಕಿದ್ರು ಅಪರಪ್ಪ ಬುಡ್ಕ ಅಂತ ಪೂರ ಇಕ್ಲರಿಂದ ಆಯ್ಕೆ ಆಪುನು ಉಂದು ಅಂಚ ಯಾನೆ ಟ್ರೈ ಮಂಚ ಇತ್ತು ನಿಮ್ಮ ಹತ್ರ ಸರ್ಕಸ್ ದಯಪಂಡ ಕಂಗೊಂಚೂರು ಮಲ್ಲು ಉದ್ದುಂಟು ಅದಕ್ಕೋಸ್ಕರ ಅಲ್ಪನೆಂಜಿ ಗುವೆದ ಕಟ್ಟೆ ಉಂಡು ಗುವೆದ ಕಟ್ಟೆದ ಮಿತ್ತು ಪೋದು ಐಕ್ ತೇಪುಗ ಅಂದು ಅವು ಮತ್ತು ಸಿರಿಕು ಬೂರೋಡದೆ ಮರ್ದು ಐಕಿತ ಗುವೆದ ಕಟ್ಟೆ ಪೋದು ಒಂದು ಸರ್ಕಸ್ ಮಂತೊಂದುಲ್ಲೆ ತುಕ ದಾದಾಪುನು ಒಂದು ಗಟ್ಟಿಂಡು ಅಮ್ಮ ಕೇಂದಿರು ಮಲ್ಲ ಗಿಡಕ್ಕೆ ಪೂರ ಎಂಚ ಬುಡುಪ ಅಂತ ಐಕ್ ಪಂಡೆ ಗುವೆದ ಕಟ್ಟೆ ಉಂಡು ಗೋಡೆ ಉಂಡು ಐತ ಮಿತ್ತು ಪೋದು ಬುಡುಂಡು ನಾನು ಐಕಿತ್ತ ಯಾರನ್ನ ಕಾಲ್ ಬರೋಂದುಂಟು ಐಕ್ ಯಾರು ಪನ್ಪಿನಿ ಗುವೆದ ಕಟ್ಟೆಗೆ ಮಾತ ಪೋಡ್ಚಿ ಮರ್ದು ಬುಡ್ಜಿಂಡಲ್ಲ ಮಲ್ಲೇಜಿ ಅಂತ
ಇದು ಬುಡಿ ಬೋಕ್ ಇಂಚ ಕಲರ್ ಬರ್ಪುಂಡು ಅವು ಯಾನ್ಲ ಬುಡ್ನಿ ಇಂಚ ಕಲರ್ ಬೈದು ಬಚ್ಚಾವ್ ಚಾವ್ ಹ್ಯಾಪಿ ಏನಾಯ್ತು ನೀರು ಹಾಂ ಅಮ್ಮೇರ ಮಗಳು ತಾಟ ಅಮ್ಮೇರ ಮಗಳಿಗೆ ತಾಟ ತಾಟ ಬಾಯ್ ಒಡ್ಡಿ ರೆಡಿ 1 2 3 ಪನ್ನೊಂದು ಬರುವನಾ ಅಂದ ಅಂದು ಬರುವ ಅಂತುಲಿ ರೆಡಿ 1 2 3 ಪನ್ನೊಂದು sama karma pura. Dan ya aku ಬಾಬು ಅಲ್ಲೇ ಪತ್ತಿ ಪತ್ತಿ ನಾನು ಪತ್ತಿ ಚೂರಿಪ್ಪಡ ಡೈಜೆಷನ್ ಆಡ್ ನಡಪಡ್ ಚೂರವೇ ಹಾಂ ಇಲ್ಲದ ಹುಳ ಐತಿನತ ಮಂಡೆ ಒಟ್ಟಲೆಗೆ ಬಾಬು ಇಂಚೆ ಪೂಜಿಲೆ ಎಟ ಪೂಜಿಲೆ ಮಂಡೆ ಬೊಟ್ಟದ ಪೂಜಿಲೆ ಅಂದು ಬೊಕ್ಕ ನಿಕ್ಕೊಂಡು ನಿನ್ನೆ ನಿಕ್ಕಿಂಜಿ ಗಾಲಿ ತಾಂದ ಬಂತೀನಿ ಬಾಬಿಗೆ ಅವೆಂತದ್ದು ಮಂತೀನಿ ಎಂಚ ಅವೆಂತದ್ದು ಮಂತೀನಿ ಡಿ ಐತೆ ಅಪ್ಪುಜೆ ಯಾವ ಬಾಬಾ ಆಯಪ್ಪ ದಿಯಾ ಮುಳ್ತಲೆ ಬಾಬುಗೂ ನೆನ್ನೆ ಬೋಡಿಗೆ ಈಗ ನೆನ್ನೆ ತಿನ್ನರೆ ಪೋದಿಲ್ಲ ಹ್ಯಾಪಿ ತಿಕ್ಕುಜ್ಜಿ ಮಗ ಮುಲ್ಪ ಹ್ಯಾಪಿ ಬೋಡಿಗೆ ಯೂಟ್ಯೂಬ್ ಶಾರ್ಟ್ಸ್ ತಗೊಂಡು ಶಾರ್ಟ್ಸ್ ದಾದ ಮತ್ತು ತಿಂಡಿ ಬರ್ಕೊಂಡು ಅವು ಪೂರ ಬೋರ್ಡ್ ಬಂದ್ಪುಡು ನೋಡಿಯ ಹೊಲ್ತು ಕನಪುನಿ ಅಂಗಡಿ ಮುಟ್ಟೈತಿ ನೈಟ್ ಹಾಕೊಂಡು ದೂರ ಇರ್ತಾನೆ ಹೊಲ್ತು ಕನಪುನಿ
ಮಂಗೆ ಮಂಪರು ಸುಲಾಬುಂಡು ಬಾಬು ಬೋಲ್ ಮಾಮ ಚಂದ ಮಾಮನೇ ಮಾಮ ಚಂದ ಮಾಮ ಚಂದ ಮಾಮ ಸೂಪರ್ ಡಿಯಾ ಸೂಪರ್ ಬನ್ ಬಾ ಬೂರುಡಿತೆ ನೆರ್ಪೇತೆ ಪೊಪ್ಪ ತುಲ ಅಯ್ಯೋ ದಾದ ಬಾ ಏ ಗೊಂಗೆ ಬಾಯ್ ಪಿದ್ದಾಡ್ನಿ ಹೆಲ್ಮೆಟ್ ಉಯಿರ್ನ ಹೆಲ್ಮೆಟ್ ಚಾಕಿ ಕಾನ ಬಕ ಮಿಮ್ಮಿ ಕಾನಲ್ಲ ಮಿಮ್ಮಿ ಆಮ್ ಕಾನ ಡ್ರ ನೆನ್ನೆ ಹಾಯ್ ಆನೆಲ್ಲ ತುಂಬಲೆ ಡು ಆನೆಲ್ಲ ತುಂಬಲೆ ದೇ ಆನೆ ಪಲ್ಲೆ ಆನೆ ಒಂದು ಡ್ರೂ ಡೆ ಬಾಯ್ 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 ಟಾಟಾ ಬಾಯ್ ನಿಖಿಲ್ ಪಾಪತೆ ಈ ಚಾನಲ್ ತೂಲೆ ಲೈಕ್ ಮನ್ಪುಲೆ ಶೇರ್ ಮನ್ಪುಲೆ ಕಮೆಂಟ್ ಮನ್ಪುಲೆ ಅಂಚನೆ ಅಲ್ಪ ನೀತಿನ ಬೆಲ್ ಬಟನ್ ಮೇಲೆ ಕ್ಲಿಕ್ ಮನ್ಪುಲೆ ಯಾನಿಕ್ಲೆ ನಾನು ನೆಕ್ಸ್ಟ್ ಲಾಗ್ ಅಂಟಿಲ್ ದೆನ್ ಟೇಕ್ ಕೇರ್ ಟಾಟಾ ಬಾಯ್ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್.